ಗೈಸ್ ಮಾತಿರಿಲ್ಲ ಗಡ್ನಾಡ್ದು ನಮ್ಮ ಹೊಸ ಒಂಜಿ ವ್ಲಾಗ್ ಸ್ವಾಗತ ಗೈಸ್. ಸೊ ಮಸ್ತ್ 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 ಸಮಯ ಉಂಡು ಗೈಸ್. ನಮ್ಮ ಸೈಟ್ ಕಟ್ಟಡ ಒಂಜಿ ವ್ಲಾಗ್ ಮಲ್ಪಂದೆ. ಸೊ ಎನ್ನೊಟ್ಟಿಗೆ ಟಚ್ ಉಡುಪುನಗಲ ಎಣ್ಣೆ ಒತ್ತುಂಡು ಚೂರು ರೀಸನ್ಸ್ ಇತ್ತು ನಂಚಾದು. ಸೊ ಇನ್ನಿದಾದ ಪಂಡ ಗೈಸ್ ಇನ್ನೊಂಜಿ ಮಸ್ತ್ ಸ್ಪೆಷಲ್ ವ್ಲಾಗ್ ಭಾರಿ ಶೋ ಕೊಡೊಂಜಿ ನಾನೊಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಪಂಡದೊಂಜಿ ಭಾರಿ ಆಸೆ ಅಂಚಾದು. ಸೊ ಇನ್ನಿ ನಮ್ಮ ದಾದ ಮಂತೊಂದುಲ್ಲ ಪಂಡ ನಮ್ಮ ವಿನುತನ್ನುಲ್ಲೇರತ ವಿನುತೇರು ಅವ್ರನ್ನ ಫ್ಯಾಮಿಲಿ ಮತ್ತು ಉಲ್ಲೇರು. ಸೊ ಅಕ್ಲನೊಟ್ಟಿಗೆ ನಮ್ಮ ಇತ್ತೆ ಅಬುದಾಬಿ ನಮ್ಮ ಟೆಂಪಲ್ ಹೋಯ್ರೆ ಪ್ಲ್ಯಾನ್ ಮಲ್ದ. ಸೊ ಅಬುದಾಬಿ ಅವು BAPS ಟೆಂಪಲ್ ಪಂಡ ಮಸ್ತ್ ಮಲ್ಲ ಟೆಂಪಲ್ ನಮ್ಮ ನರೇಂದ್ರ ಮೋದಿ ಇನಾಗ್ರೇಟ್ ಮಲ್ತನ ಎಂಕ್ ಡೌಟ್ ಏರ್ಲ ತುಳುತಾಗಲಿ ಈ ಬ್ಲಾಗ್ ಪಾಡ್ದು ಜೀರು ತೋಜೋಡು. ಸೊ ಇನ್ ಕೇಸ್ ಅಂಚೆ ಎತ್ತಿನ ಪಂಡ ನಮ್ಮನೆ ಫಸ್ಟ್ ಅಂಚ. ಸೊ ಇತ್ತು ಆಲ್ಮೋಸ್ಟ್ ಟೈಮ್ 8:15 ಅಂಡ್ ಕಾಂಡೆ. ಸೊ ನಮ್ಮ ಜನ ಸುಮಾರು ಲಂಚ್ ಅದು 14 ಸೀಟರ್ ಹೋಗ್ಕೊಂಡು 14 ಸೀಟರ್ ಪಂಡ ಮಲ್ಲ ಗಾಡಿ ಒಂಚೂರು ನಮ್ಮ ಊರು ಬಂಜಿ ಇದಾದ ಒಂದು ಟೆಂಪೋ ಟ್ರಾವೆಲರ್ ಇತ್ತು ಲೆಕ್ಕ. ಸೊ ಇನ್ಕೊ ನೋಡು ಪಂಡ ಈಗ ಮ್ಯಾನ್ಯಲ್ ಲೈಸೆನ್ಸ್ ಬೋರ್ಡಪ್ಪ. ಸೊ ನಮ್ಮ ಮ್ಯಾನ್ಯಲ್ ಲೈಸೆನ್ಸ್ ಹೊಲ್ಡ್ರತ್ತ. ಸೊ ಅಂಚ ಹೋಯ್ ಪಂಡ ಪ್ಲ್ಯಾನ್ ಮಲ್ದ. ಸೊ ಇತ್ತೆ ವಿನುತೇರು ಬರುವೆ ರೀಡಿಗೆ ಕಲ್ತಿರೋದು ಬೊಕ್ಕ ಫ್ಯಾಮಿಲಿದೊಟ್ಟಿಗೆ ಸೀದಾ ನಮ್ಮ ಪೋಯಿ ಅಬುದಾಬಿ ಟೆಂಪಲ್ಗೆ. ಅಬುದಾಬಿ ಟೆಂಪಲ್ದ ಉಲೈನಿಗೆ ಉಲೈ ದೆಪ್ಪೆರ ಪೂಜಿಗೆ ಪಂಡ ಪನ್ಪುನಗೇಂದೇನು ಅಂಚದು. ಸೊ ಉಂಟ್ಲೆ ನಮ್ಮ ಹಬೀಬಿ ಫೋನ್ ಮಂತೊಂದುಲ್ಲೇರು. ಸೊ ಎಲ್ಲ ಲೆಟ್ಸ್ ಗೋ. ಯಶ್ ಗೈಸ್ ನಮ್ಮ ಹಬೀಬಿ ಉಲ್ಲೇರು ಮೂಲು. ಸೊ ಇತ್ತೆ ಮುಲ್ತುರ್ದು ನಮ್ಮ ಪಿರಂಜಿ ಲೊಕೇಶನ್ ಪೋಪ ಅಲ್ಪ ಹೋದು ಅಲ್ಪಡ್ದು ಗಾಡಿ ಚೇಂಜ್ ಮಾಡ್ತೊಂದು ನಮ್ಮ ಸೀದಾ ದುರ ಓಪನ್ ಹಬೀಬಿ ನಮ್ಮ ಹಬ್ಬದ BAPS ಟೆಂಪಲ್. ಎಸ್ ಸಬಾಸ್. ಸೊ ಹಬೀಬಿ ಲಾಸ್ಟ್ ದಿಕ್ಕದು ನಮಕ್ ಏಪ ನಮ್ಮ ದೂರ ಬನ್ನಾಗ ಮದ ಬನ್ನಾಗತಿ ಸುಮಾರು ಸಮಯ. ಸೊ ನಮ್ಮ ಅಂಚನೆ ನೆಕ್ಸ್ಟ್ ವೀಕ್ ಒಂಜಿ ಪ್ಲಾನ್ ಉಂಡು ಅವಿತ್ತೆ ಬಂದ್ಪುಜ ಡಿಸ್ಕ್ಲೋಸ್ ಮಾಡ್ಪುಜ ಅವು ಅಂದಿವೆ ಫೋನ್ ಆಗತ್ತುಕ ನಮ್ಮ ಶೋ ಕಾದಿ. ಸೊ ಇತ್ತೆ ಕೈ ಸಾಡಿ ಪೋಯಿ ನಾಡೆ ಪೋದು ಅಲ್ಪಡ್ದು ಗಾಡಿ ಚೇಂಜ್ ಮಾಡ್ತೊಂದು ಸೀದಾ ಹಬೀಬಿನ ಇಲ್ಲದಂಚಿ ಪೋಯಿ ಅಲ್ಪಡ್ದು ಮಾತ ಒಟ್ಟುಗಾದು ಸೀದಾ ನಮ್ಮ BAPS ಟೆಂಪಲ್ ಪೋಯಿ ಅಬುದಾಬಿ ಮಸ್ತ್ ಮಲ್ಲ ಟೆಂಪಲ್ ಗೈಸ್. ಸೊ ನಿಕ್ಲಿಗೆ ಒಂಜಿ ತೂನ ಒಂಜಿ ಖುಷಿ ಅವು. ಸೊ ಇಂಕೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ನಂಚ. ಓಕೆ ಸೊ ಲೆಟ್ಸ್ ಗೋ ಹಬೀಬಿ ಎಲ್ಲ ಈಸ್ ಉಂದು ಗೈಸ್ ತುಲಿ ಎಂದು ನಮ್ಮ 14 ಸೀಟರ್ ನಮ್ಮ ನೆಟ್ಟು ಬೋಪುನು ಗಾಡಿಡು. ಸೊ ನೆಟ್ಟು 14 ಜನಕ್ಕೆ ಆರಾಮ್ ಹುಡುಗುಲ್ಲೆರ ಹಾಕೊಂಡು ಈ ಗಾಡಿಡು. ಸೊ ಒಂಜಿ ಡಿಫ್ರೆನ್ಸ್ ಆದ ಪಂಡ ಲೆಫ್ಟ್ ಹ್ಯಾಂಡ್ ಡ್ರೈವ್ ನಮ್ಮ ಊರು ಡಿ ಗಾಡಿ ಇಜ್ಜಿ ತೂಪುಂಡ. ಓಕೆ ಸೊ ಫ್ರೆಂಡ್ ಹಿಡ್ದೋಗ ಫ್ರೆಂಡ್ ಹಿಡಿದು ಚದೋಜನು ತುಲಿ ಇಂಚ ಬರ್ಪುಂಡು ಬ್ಯಾಕ್ ಫುಲ್ ಇಂಚ ಸೀಟ್ಸ್ ಅಂಚನೆ ಅಂಚಿದ ಕ್ಯಾಮೆರಾ ತೋಜು ವೆಯ್ಟ್. ದಿಸ್ ಈಸ್ ಹೌ ಇಟ್ ಲುಕ್ಸ್. ಮೂಲ ಬರ್ಪುನ್ ಗೇರ್ ಬಾಕ್ಸು. ಸೊ ತುಲಿ ಒಂದು 14 ಸೀಟರ್ ಅಂಡ ಎದುರುಡು 2 ಜನ ಬ್ಯಾಕ್ಡು ಒಂಜಿ 10-12 ಜನ ಕುಲ್ಲೆರ ಆಕ್ಯುಪೆನ್ಸಿದ. ಪೈಲಟ್ ಕೈದರ್ ಪ್ಲೇ ಮಾತ ಒಂದಿತ್ತು ಜಾಸ್ತಿ. ಜಿಗ್ಗದ ನಮ್ಮ ಗಾಡಿ ಹೂ ಅಂಚಿ ಪಾರ್ಕ್ ಮಲ್ದ. ಸೊ ಪೋನಾಗ ವಿಶೇಷಗಳೆಲ್ಲ ಹೇಳುವ ಬುಕ ದೇವಸ್ಥಾನದ ಉಲೈ ಡೌಟ್ ಗೈಸ್ ವೀಡಿಯೋ ತೆಪ್ಪೆ ಆಪನು. ಸೊ ಹಬೀಬಿ ಡಕೇನ್ಗ ಹಬೀಬಿ ನಮಸ್ತೆ ನನ್ನ ಬಾಲೆ. ಸೊ ವೀಡಿಯೋ ಬಾರಿ ಫೇಮಸ್ ಆತ್ರಿ ನಿಗೋಡಿ ಫೇಮಸ್ ಆಗ್ತೀರಿ. ಒಂದು ಚೈನಿನ ಕತೆ ಅದು ಹೌದಾ ಅವು 6 ರೀಸೆಂಟ್ ಊರು ಓದ್ತೀನಿ. ಒಂದು ಟ್ರಾಜಿಡಿ ಕಾಮಿಡಿ ಪೂರ ಒಂದು ಚೈನಿನ ಕತೆ ಆತದ. ಈಶ್ವರ್ ಮಲ್ಪೆ ಬರ್ತದ ಬಗ್ಗೆ ಓ ದೇವ ಭಯಂಕರ ಬಾರಿ ಕಾಸ್ಟ್ಲಿ ಚೈನ್. ಒಂದು ಚೈನಿನ ಕತೆ ಅವು ಬಾರಿ ಮಲ್ಲ ಕತೆ ಅವು ನೆಕ್ಸ್ಟ್ ಬ್ಲಾಗ್ ನಮ್ಮ ತೂ ಇದ್ರೆ ಆಯ್ತು ಬೆಂಗಾಪು ಅಂಚ. ಓಕೆ ನಾನು ಪೋಯಿ ನಮ್ಮ ಬ್ಯೂಟಿ ಪಂಡ ಒಂದು ಉಂಡಿ ಮುಳ್ಳಿಕ್ಲಿಗೆ ಏರ್ತು ಕ್ಲಿಯರ್ ಆಗಿ ತೋಜನ್ ಗೊತ್ತಿತ್ತು. ಸ್ವಲ್ಪ ಕೈ ತಲ್ಬೋದು ತೋಜ ವೆಯ್ಟ್ ಗೈಸ್. ಸ್ವರ್ಗನಾಥ್ ದೇವಸ್ಥಾನ ನಂದು ಕನ್ಫ್ಯೂಸ್ ಆಗುಂಡು ಆತು ಶೋಕುಂಡು ತಿಳಿ ವ್ಯೂ.
ದಾದ ಪಂಪುನು ಗೈಸ್ ಅಂಚಿನ ಒಂಜಿ ಶೋಕ್ ಹೋತುಂಡೆ ಅಂಚನೆ ಇಂಚ ದೆತ್ತದು ದೀಲೆಕೊಂಡು ಭಾರಿ ಶೋಕ್ ಅದು ನಂಗೆ ಗೊತ್ತು ತುಳುಟೇರನ್ನ ಬೆತ್ತೆ ವ್ಲಾಗ್ ಮಲ್ದೇರ ಬಂದು ಬಾಡ್ದೇರ ಬಂದು ಮಾತ್ರ ಇನ್ ಕೇಸ್ ಒಳಮಿನಿ ನಮ್ಮ ತುಳುತ ಒಂಜಿ ಫಸ್ಟ್ ವ್ಲಾಗ್ ಮೀನು ಆದಿತ್ತಿಂದ ಗೈಸ್ ನಿಖಿಲ್ ಮಸ್ತ್ ಒಂಜಿ ದಾದ ಬಂತು ಎಂಕೆ ಪ್ರೌಡ್ ಅವನು ನಿಖಿಲ್ ಒಂದು ಪ್ರೌಡ್ ಫೀಲ್ ಬಂತು ನಾಯಕೊಂಡ ಆತ್ತು ಶೋಕ್ ಉಂಟು ಗೈಸ್ ಆತ್ತು ಶೋಕು ವರ್ಡ್ಸ್ ಬರೋದಿಜ್ಜಿ ನೀನು ಎಕ್ಸ್ಪ್ರೆಸ್ ಮಾಡ್ತೀನಿ ಆತ್ತು ಶೋಕ್ BAPS ಟೆಂಪಲ್ ಉಲ್ಲೈ ಪೋಯ ಸೊ ಉಲ್ಲೈದ ಫೀಲ್ ಉಂಡದ ಎಂಚ ಪನೋಡು ಗೊತ್ತೊಂದಿದೆ ದಯಪಂಡ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಆತ್ ಕ್ಲೀನ್ ಅದು ಡೀಟೇಲ್ ಮಲ್ತು ಮಂದೇರಿ ಸೊ ಎಂಚ ಪಂಡ ಒಂಜಿ ನಮ್ಮ ರಾಧಾಕೃಷ್ಣನ ಒಂಜಿ ಐಡಲ್ ಉಂಡ ಇಂಚನೆ ನಮಗೆ ದೆತ್ತದು ದೇವರ ನಿಂಚೆ ಎದುರುಡಿಂಚ ದೀದ ನಮ್ಮ ಕಣ್ಣು ಎದುರುದಿಲ್ಲ ಅವನು ದಾದ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಗೊತ್ತಾಗಿ ನಮ್ಮ ದಾದ ಪಂಡ ಗೈಸ್ ಉಲ್ಲೈ ನಮಗೆ ಕ್ಯಾಮರಾ ವೀಡಿಯೋಗ್ರಫಿ ದಾಲ ಎಲ್ಲೋ ಇಜ್ಜಿ ಐದಾದ ನಮಗೆ ಐತೊಂಜಿ ಪರ್ಫೆಕ್ಟ್ ಅದು ನಿಕ್ಲಿಗೆ ದಾದ ಪನೋಡು ಆಗ್ತಾ ಉಂಟು ಮಾತ್ರ ಉಲ್ಲೈ ಬತ್ತದ ನಿಕ್ಲು ತೂಪು ನಿಕ್ಲು ಉಂಡದ್ದು ನಮ್ಮೊಂಜಿ ಫೋಟೋಡು ವೀಡಿಯೋ ನಿಕ್ಲಿಗೆ ದಾದ ಒಂಜಿ ಡೆಲಿವರ್ ಮಲ್ಪೆರದು ವಾತ್ ಕ್ಲೀನರ್ ಬರ್ತದೆ ಸೊ ಮುಂತಾದ ಪಿದೆಯಲ್ಲಿ ಗೊತ್ತಿದೆ ದಾದ ಪನೋಡು ಬಂದಿದೆ ಸೊ ಈಚ್ ಆ್ಯಂಡ್ ಎವ್ರಿ ಡೀಟೈಲಿಂಗ್ ಪರ್ಫೆಕ್ಟ್ ಆತ್ ಪರ್ಫೆಕ್ಟ್ ಒಂಜೆ ಒಂಜಿ 0.001% ನಮಗೆ ದಾಲ ಒಂಜಿ ಡಿಫೆಕ್ಟ್ ನಾಡ್ರೆ ಒಂದಿಜ್ಜಿ ಆತ್ ಶೋಕ್ ಉಂಡು ಸೊ ಟೈಮ್ ಅನ್ಪೆ ಒಲಮಿ ಮುಂದು ನೆತ್ತೊಂಜಿ ಡೀಟೇಲಿಂಗ್ ನಿಕ್ಲಿಗೆ ತೋಜಾಯ ರಾಪುನ ಬಂದು ಆಣ ಪಂಡ ಒಂಜಿ ಮಲ್ಲ ಬಾಗಿನೆ ಗೈಸ್ ಓಕೆ ಆ್ಯಕ್ಚುಲಿ ಇಂಥ ಔಟರ್ ಎಂಚ ಪಂಡ ಡೀಟೇಲಿಂಗ್ ಅದು ಅಂಚ ಪಂಡ ಕನೆಕ್ಟಿಂಗ್ ಸ್ಟೋರೀಸ್ ಲೆಕ್ಕದ ಅಲ್ಲಿಜ್ಜಿ ಪಂಡ ಒಂಜೊಂಜಿಂಚನೆ ನಮ್ಮ ಮುನಿ ಸಂತನಗಳು ನಮ್ಮ ಒಂಜೊಂಜಿಂಚ ಇಂಡಿವಿಜುವಲ್ ಪೋರ್ಟ್ರೇಟ್ ಲೆಕ್ಕ ಉಂಟು ಮಾತ್ರ ಅಲ್ಪ ನಿಕ್ಲಿನ ಮಿತ್ತು ಉಂಡದು ಗೈಸ್ ಮಿತ್ತು ಕಂಪ್ಲೀಟ್ ನಿಕ್ಲಿಗೆ ಅಲ್ಪ ಅಂದೆ ಈ ಸ್ಪೇಸ್ ನಿಕ್ಲಿಗೆ ತೂವಲ್ಲಿ ಸ್ವಲ್ಪ ಮಿತ್ತುಂದೆ ನಮ್ಮ ಈ ಜಾಗ ಪೂರ ಇಂದು ಪೂರ ಆ್ಯಕ್ಚುಲಿ ಎಂಚ ಪಂಡ ನೆಟ್ ಕಂಪ್ಲೀಟ್ ನಿಕ್ಲಿಗೆ ಫುಲ್ ಒಂಜಿ ಸ್ಟೋರಿ ಬೇಸಿಸ್ ಉಂಡು ಎಂಚ ಪಂಡ ಇತ್ತೆ ರಾಮಾಯಣದ ಕಂಪ್ಲೀಟ್ ಸ್ಟೋರಿ ಉಂಡು ಎಂಚ ಪಂಡ ರಾಮ ಎಲ್ಲಿ ಒಪ್ಪುನಗದ ಏನ ಪಂಡ ಅಕ್ಲನ ಎಂಚ ಬಂದಿದೆ ವನವಾಸಕ್ಕೆ ಹೋಗ್ನ ಸ್ಟೋರೀಸ್ ಬೊಕ್ಕ ಆರ್ನ ಬಾಲ್ಯಡ್ ಎಂಚಿನ ಐತ ಪೂರ ಬೊಕ್ಕ ಕೃಷ್ಣನ ಆರ್ನ ಸಪ್ರೇಟ್ ಸ್ಟೋರೀಸ್ ಅಂಚಿನ ಇತ್ತೆ ಕೆಲವು ಮೈನ್ ನಮ್ಮ ದಾದ ಬಂದು ಹಿಂದೂ ನಮ್ಮ ಪುರಾಣಲು ಐತ ಮಾತ ಡೀಟೇಲ್ ಅದು ಪ್ರತಿ ಒಂಜಿ ನರಮನೆಯನ್ನೆಲ್ಲ ಆತ ಶೋಕು ಕಾರು ಮಲ್ತದೆ ಐನೊಂಜಿ ನಿಕ್ಲಿಗೆ ಕ್ಲೀನ್ ಅದು ಸ್ಟೋರಿ ಬಂದ್ಲಿಕ್ಕೆ ಬೇಸಿಸ್ ಮಲ್ದಿ ಅವೆಂಚ ಬಂಡ ನಮ್ಮ ಕಲ್ಪ ಓದಿದ್ದೆಲ್ಲ ವೀಡಿಯೋ ಇರ್ತಾರೆ ತುಂಬ ಸ್ಟಾರ್ಟಿಂಗ್ ಒಂದು ಶುರುವಿನ ಟೈಮ್ ಎಲ್ಲವೂ ಮಂತು ನಿಂತಿರಿ ಇತ್ತೆ ಮಂತು ಒಂದಿಚ್ಚಿ ఒక ಬೇತೆ ದಾದ ಗೈಸನ ಬಂದು ಒಂದಿತ್ತೆ ನಿಕ್ಲಿಗೆ ಏತ್ ಪಂದ್ರೆ ಹಾಕೊಂಡು ನಿಂಗೆ ಸತ್ಯಲ್ಲ ಗೊತ್ತೊಂದಿಚ್ಚಿ ಮಾತ್ರ ಆತ್ ಶೋಕ್ ಉಂಟು UAE ಮೂಲೇರನ್ನ ಉಲ್ಲರ್ ಬಂಡ ಇತ್ತೆ ನಮ್ಮ ದಾದ ಬಂದು ದುಬೈ ಅಲ್ಲಿ ಅಂಚೆಲಿ ಶಾರ್ಜಾ ನಿಕ್ಲ ಈ ಬೇಸಿಸ್ ಮತ್ತು ನಿತ್ತನಾಗಲಿ ಮಾತಿರ್ಲ ಮಸ್ಟ್ ಬರೋಡ ಈ BAPS ಟೆಂಪಲ್ ಬೊಕ ನೆತ್ತ ಹಿಸ್ಟ್ರಿ ಬಂದ್ಪುಂಡ ಗೈಸ್ 1997 ಉಂಟಲ್ಲಿ ನೆತ್ತ ಫಸ್ಟ್ ಈ ಅಬುದಾಬಿ ದಾದ ಬಂತು ರಾಜಡ ಡಿಸ್ಕಸ್ ಆಂಡಿ ಇಂಚ ಬಂಡ ಮೂಲೊಂಜಿ ನಮ್ಮ ಹಿಂದೂ ಟೆಂಪಲ್ ಒಂದು ಕಾನ್ಸೆಪ್ಟ್ ಮಲ್ಪ BAPS ಸೊ ಆತನಗೆ ದಾದನ್ ಪಂಡ ಆತನಗೆ ಮಸ್ತ್ ಕಾನ್ಫ್ಲಿಕ್ಟ್ಸ್ ಪೂರ ಆಂಟಿ ಐದು ಬೊಕ್ಕ ಪೀರ 2008 2010 ಟೈಮ್ ದಾದನ್ ಪಂಡ ಅವರ ಕೋರ್ಟ್ ನಿಟ್ಟು ಏನು ದೆತೊಂಬೋದು ಅಬುದಾಬಿದ ಗೌರ್ಮೆಂಟ್ ನೆಕ್ ಪಂಡೇರು ಪರ್ಮಿಷನ್ ಕೊಡಿ ಪರ್ಮಿಷನ್ ಇಂಚ ಪಂಡ 27 acres ಆಫ್ ಲ್ಯಾಂಡ್ ಮೂಲ ನೆಕ್ ಕೊಡ್ತೀರಿ ಟೋಟಲ್ ಅದು ಉಂಡಲ್ಲಿ ಒಂಜಿ 27 acres ಲ್ಯಾಂಡ್ ನೆಟ್ಟು ಕೆಲಸ ಸ್ಟಾರ್ಟ್ ಮಾಡ್ತಾರೆ ಬಂದಿರು ಮಾತ್ರ ಕೆಲಸ ಮೇಕ್ಲಿ ಸ್ಟಾರ್ಟ್ ಮಾಡ್ತಾರೆ 2019 ಸ್ಟಾರ್ಟ್ ಮಾಡ್ತಾರೆ ಇತ್ತೆ February 14th ಮೂಲು ಹಿಂದೂ ನಿಖಲ್ನ ಎದುರು ಇಂಚಿನ ಒಂಜಿ ಈತೊಂಜಿ ಶೋಕದೊಂಜಿ ದೇವಸ್ಥಾನ ಮೂಲು ಮೂಡು ಬರ್ತದೆ ಅಂಚಾದ ಸೊ ಇಂದು ಇತ್ತದ ಗೈಸ್ UAE ಉಂಡು ಬಂಡದು ಒಲ ಮೀನು ಹಿಂದುವೆ ಬ್ಯೂಟಿ ನಮ್ಮ ಇಂಡಿಯಾ ಡಿಕ್ತು ಉಂಡತೆ ಗೈಸ್ ನಮಕೊಂಜಿ ಮಸ್ತ್ ಪ್ರೌಡ್ದೊಂಜಿ ವಿಷಯ ಮೂಲು ಇತ್ತಿನಲ್ಲ ಅಬುದಾಬಿ ಇತ್ತಿನಲ್ಲ ಒಂದೊಂಜಿ ನಮ್ಮ ಟೆಂಪಲ್ ಗೈಸ್ ಮಾತಿರ್ಲ ಬರೋಡು ಇನ್ ಕೇಸ್ ನಿಕ್ಲಿಗೆ ಏಪಾಂಡ್ಲ ಫ್ಯೂಚರ್ಡ್ ಒಂಜಿ ಚಾನ್ಸ್ ದಿಕ್ಕಲಿ ಅಬುದಾಬಿ ಟೆಂಪಲ್ ದೂಪುನ ಬಂಡ ಕಣ್ಣು ಮುಚ್ಚಿದ ಬಲೆ ಗೈಸ್ ದಯಬಂಡ ನಿಕ್ಲಿಗೆ ವರ್ತ್ ವಾಚಿಂಗ್ ಆತ್ ಶೋಕ್ ಉಂಟು ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಆತ್ ಡೀಟೇಲ್ಡ್ ನಿಕ್ಕೆ ಏತ್ ಖರ್ಚು ಆತನ ದಾದ ಬಂಡ ಮತ್ತೆ ಗೊತ್ತಿಜ್ಜಿ ಆಂಡ ಒಂಜಿ ಮಸ್ತ್ ಒಂಜಿ ಪೀಸ್ ಕೊಡ್ತು ನಂಜಿ ಜಾಗೆ ಇನ್ ಕೇಸ್ ಉಲೈ ಮೀನಿ ನಿಕ್ಲಿಗೆ ಒಂಜಿ 5-10 ನಿಮಿಷ ಕುಲ್ಲು ನಂಚಿನ ಫ್ಯೂಚರ್ಡ್ ಅವಕಾಶ ದಿಕ್ಕಂಡು ಬಂಡ ಕುಲ್ಲೆ ಗೈಸ್ ದಯಬಂಡ ಇತ್ತೆ ನಮಗೆ ಮುಲ್ಲು ಕುಲ್ಲೇರೆ ಬಿಡೊಂದಿಜ್ಜಿ ಉಲೈ ಮಾತ್ರ ಕುಲ್ಲೇರೆ ದಿಕ್ಕಂಡು ಬಂಡ ಗೈಸ್ ಒಂಜಿ ಆತ್ತೊಂಜಿ ಖುಷಿತ ವಿಷಯ ಇಂದು ಏನು ಓವರ್ ಎಕ್ಸಾಜುರೇಟೆಡ್ ದಾದ ಮತ್ತು ಪಂತೆ ಗೊತ್ತಿಜ್ಜಿ ನನ್ನ ಎಡಿಟಿಂಗ್ ಮಲ್ಪನಾಗ ತೋಡತ್ತೆ ಬಟ್ ವರ್ತ್ ಹರೇ ಕೃಷ್ಣ.
ಗೈಸ್ ತುಲೆಂದು ನಮ್ಮ ಆ್ಯಕ್ಚುಲಿ ಬ್ಯಾಕ್ ಸೈಡ್ ಐಟ್ ಕೆಲಸ ಉಂಡು. ಸೊ ಎಂಕ್ ವೀಡಿಯೋಗೆ ಹೆಲ್ಪ್ ಬಂತು ನಮ್ಮ ಜರ್ನಿ. ಹಲೋ ಇಂದು ನಮ್ಮ ವಿನುತೇರ್ನ ತಮ್ಮೆ ಇರ್ಲಾಸ್ ವೀಡಿಯೋ ವೈದರ ಫಸ್ಟ್ ಟೈಮ್ ಬರ್ಬೋದು ಮಾತ್ರ ಒಂಬೇರೆ ಒಂದು ಅಲ್ಟಿಮೇಟ್ ವೀಡಿಯೋಗ್ರಾಫರ್. ಆ ಎಕಡೆ ಶಾರ್ಟ್ಸ್ ಪೂರ ಉಂಡದ ಅವ್ರು ಒಂಬೇರೆ ಎತ್ತಿನ ಆಲ್ ಕ್ರೆಡಿಟ್ ಗೋಸ್ ಟು ಹಿಮ್. ಈಸ್ ಏನೋ ಒಂದು ಪೇರು ಕಲ್ಪೈನಾರ್. ಸೊ ಗೈಸ್ ತುಲೆ ಇಂದು ನಾನಲ್ಲ ಪಂಡ ದಾದ ಪಂಡ ಲೈಕ್ ಡೀಟೇಲಿಂಗ್ ಮಂತೊಂದು ವಾಯನಾಡು ಬಿರ್ಲ ಸೊಪ್ಪು ಸೆಟ್ ಅದ. ನಾನು ಕನ್ನಡಕ್ಕೆ ಎಗಡೋದು ಬಾಕಿದ್ದೆ ಅಯ್ಯವ ಹೆಚ್ಚಿನ ಪೀಸ್ ಆಫ್ ಮೈಂಡ್ ಗೊತ್ತಿದೆ ದಾದ ಪನ್ಪುನಿಂದ ಅರ್ಥ ಒಂದು ಫೀಲ್ ಲೈಕ್ ಅ ಹೋಮ್ ಸತ್ಯ. ಮಸ್ತ್ ಸಮಯ ಉಂಡು ಒಂಜಿ ವ್ಲಾಗ್ ಮಾತ್ರ ಸರಿ ಕಟ್ಟು ಮನ್ಪಂದೆ ಒಂಜಿ ಮಸ್ತ್ ಖುಷಿ ಉಂಡು. ಇನ್ನೊಂದು ಕಮ್ ಬ್ಯಾಕ್ ಇಂಚಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಟೋಟಲ್ ಸ್ಯಾಟಿಸ್ಫ್ಯಾಕ್ಷನ್ 100% ఒక ಅಂಬೇರು ಸತ್ಪೂರ್ಣ ಮಲ್ಲ ಬಿಗ್ ಫ್ಯಾನ್ ಮಾತ್ರ ಇನ್ನು ಸಾಧನ ಪುರ ಮಲ್ದಾರೆ ಬೇರೆ ಒಂಜಿ ಸಾಧನ ಪುರ ಮಂತನಾರು. ಸೊ ಅಂಚ ಆ್ಯಕ್ಚುಲ್ ಅದು ಈ ಪ್ಲೇಸಸ್ದ ಮಾತ್ರ ಮೇಯ್ನ್ ಅದು ದಾದ ಬಂದ್ಪುನು ಡೀಟೇಲಿಂಗ್ ಒಂಜಿ ಗೊತ್ತುಪ್ಪುನು ಮೆಟ್ಲಿಗೆ ಸಹ ಬಂಡ ಅಟ್ಲಿಗೆ ಆಯ್ತ ಮಾತ್ರ ಮಸ್ತ್ ನಾಲೆಜ್ ಉಂಟು. ನಮ್ಮನ್ನೆಲ್ಲ ಶಿಶು ಏತು ತುಂಡಲ್ಲ ಯಾವ್ಜಿ ನನ್ನೆಲ್ಲ ತೂಕ ಅಂದೇ ಮನಸ್ಸಿಗೆ ಆಗ್ತು ಖುಷಿ ಉಂಟು. ಸತ್ಯ ಎಂಕ ಉಲೈದ ನಮ್ಮ ರಾಧಾಕೃಷ್ಣನ ಬೊಕ್ಕ ನಮ್ಮ ಜಗನ್ನಾಥ ಸ್ವಾಮಿ ಗೈಸ್ ತಿರುಪತಿ ತಿಮ್ಮಪ್ಪ ದೇವೇರು ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿನೆಲ್ಲ ಎಂಕ ಏನು ಗೆಸ್ ಮಾಡಿ ಸತ್ಯಲ್ಲ ಸೀರಿಯಸ್ಲಿ ಅಯ್ಯಪ್ಪ ಸ್ವಾಮಿ ಉಂಟು ಅವಳು ಎಂಜ ಪಂಡ ಆತು ಡೀಟೇಲಿಂಗ್ ಅದು 15 ಸ್ಟೆಪ್ಸ್ ಆತು ಶೋಕು ಬೊಕ್ಕ ರಾಧಾಕೃಷ್ಣನ ಪಂಡೆದೆ ಗೈಸ್ ಕೃಷ್ಣನಲ್ಲ ರಾಧನಲ್ಲ ಐಡಲ್ಡ್ ಆ ರಾಧಾ ನಿಜ ಬತ್ತದ ಇಂಚ ಉಂಟು ಏರ್ಲ ಗೈಸ್ ನನ್ನ ಬತ್ತದ ಐತೊಂಜಿ ಫೋಟೋ ಒಂಜಿ ಡಿಸ್ಕ್ಲೋಸ್ ಮನ್ಪಡೆ ಗೈಸ್ ಮಾತೆಲ್ಲ ಬತ್ತದ ತೋಡೆ ಒಂದು ಆತ್ತು ಶೋಕು ಬಂಡ ರಾಧ ಮಾಡ ನೋ ವರ್ಡ್ಸ್ ಶಬ್ದ ಡಿಸ್ಕ್ರೈಬ್ ಬಂದ ಪ್ರಯೋಜನ ಇದೆ ನಿಖಲ್ ಬರ್ತದ ಎಕ್ಸ್ಪೀರಿಯನ್ಸ್ ಮಾಡ್ಕೊಂಡು ಒಂದು ಎಂಕಲ ಒಪಿನಿಯನ್ ಸತ್ಯ. ಈತ ದಿನ ಬರ್ರೆ ಆಯ್ತು ಮಾತ್ರ ಬೇಜಾರು ಪೂರ ಇಲ್ಲ ದೇವರನ್ನ ಪೊರ್ತು ಅಪ್ಪಗ ಲೆಪ್ಪರ ಅಪ್ಪಗ ನಮ್ಮ ಅದೇ 100% ನಮ್ಮ ಏನಿಲ್ಲ ಕೋಲಾ ಅದು ಬರಕೊಂಡು ಇನ್ನೆರಡು ನಮ್ಮ ಅಪ್ಪಗ ಬರ್ತಾನೆ ಎಂಚಿನೇ ಆಡ್ತಾರೆ ಒಬ್ಬೆ ಕೊಟ್ಟು ಒಬ್ಬೆ ಗಲಿಗೆ ಆಡು ಲೆಪ್ಪಡನು ಲೆಪ್ಪಡವರೆ ಗಿಡೇ ಬತ್ತನೆ ಹಿಡ್ಬೇಕು ನಮ್ಮಲ್ಲ ಮೆಕ್ಯಾನಿಕಲ್ ಬುದ್ಧಿ ಚೂರು ಬಲಿತ್ತು ಅಂಚೆಂಗ್ಲ ಡಿಸ್ಕಷನ್ ಮಾಡ್ಕೊಂಡು ದಾದಪ್ಪ ಚಿಲ್ಲರ್ ಅದಪ್ಪ ಡಿಸ್ಟ್ರಿಕ್ಟ್ ಗೋಲಿ ಮುಲ್ಪನ ಒಂದು ಚಿಲ್ಲರ್ ಸ್ವಲ್ಪ ಒಳ್ಳೆ ಮಾಡ್ದು ಪ್ಯಾಂಟ್ ರೂಮ್ ಪೂರ ಒಂದು ಅಂಚಿನ ಒಂದು ಬ್ಯಾಕ್ಗ್ರೌಂಡ್ ಒಂದು ತುಲೆ ಅಂಚಿದ ಕ್ಯಾಮ್ ತೋಜಾರೆ ವೈಟ್ ಈ ಹೊಸ ಪ್ರಯತ್ನ ತೂತ ಇದು ನೆತ್ತ ಎನ್ನ ಬ್ಯಾಕ್ ಫೇಸಿಂಗ್ ಉಂಟು ಒಂದು ಟೆಂಪಲ್ ಎನ್ನ ಫ್ರಂಟ್ ಫೇಸಿಂಗ್ ಇಂಚ ಖಾಲಿ ಜಾಗೆ ಡೆಸರ್ಟ್ ಲೆಕ್ಕ ಅದು ಇಂಚ ಲೆಕ್ಕ ತೋಜಾರೆ ಇಲ್ಲಾಗ ಒಂದು ಐಡಿಯಾ ದಿಕ್ಕು ಇಂಚ ರೊಟೇಟ್ ಅನ್ನೋದ ಎಂಚ ರೊಟೇಟ್ ಆಯೆ ಎನ್ನ ಇತ್ತೆ ನನ್ನ ಫ್ರಂಟ್ ಫೇಸಿಂಗ್ ಬರ್ಪುನು ನಮ್ಮ ಟೆಂಪಲ್ ಬ್ಯಾಕ್ ಫೇಸಿಂಗ್ ಬರ್ಪುನು ಖಾಲಿ ಜಾಗೆ ಇದು ಓವರಾಲ್ ಏನು ಕಡೆ ಪನ್ಲೇಕನೆ ಒಂದು 27 acres ಲ್ಯಾಂಡ್ ಇದೆ ಕಂಪ್ಲೀಟ್ ಮುಲ್ಪದ ಅಬುದಾಬಿ ಗೌರ್ಮೆಂಟ್ ನೆಕ್ ಗುಡ್ದುಗೋರ್ನ ಭಯಂಕರ ಅದೊಂದು ಒಂಥರ ಶೇ ಇಂಚಿನ ಪ್ಲೇಸ್ ಗೈಸ್ ಇಂಚಿನ ನಾಡ್ದೇರಿಂದ ಗೊತ್ತಾ ಒಂದು ಇಂಚು ದಯವಂಡ ಆತ್ತು ಪೀಸ್ ಉಂಡು ಗೊತ್ತಂಡಿ ಏನೊಂದು ಕ್ರಿಟಿಸೈಸ್ ಮಂತನತ್ತು ಪಂಡ ನಮಗೆ ದುಬೈದ ನಮ್ಮ ಟೆಂಪಲ್ ಉಂಟದೆ ಐದು ಮುಲ್ಪ ವೈಬ್ ಮಸ್ತ್ ಜಾಸ್ತಿ ಉಂಟು ಅದಂತವ್ರು ಅದೇ ಪಾಸಿಟಿವ್ ಎನರ್ಜಿ ಮಸ್ತ್ ಉಂಡು ಎಂಚಿನ ಫೀಲ್ ಗೊತ್ತಿಲ್ಲ ಬರ್ಪಿನ ಫೀಲ್ ಎಂಕಲ್ ಪಂಡ ಪ್ರಯೋಜನ ಫೀಲ್ ಮಾಡ್ತಾರೆ ಅಂಚಿನ ಒಂದು ಟೆಂಪಲ್ ದಯವಂಡ ನಮ್ಮ ಬೇರೆ ಹೆವನ್ ಎಕ್ಸಾಕ್ಟ್ಲಿ ಬೇರೆ ಇಶಾದ ಅವು ಇರ್ನ ಅವು ದಾದ ಬಂದ ಬೇರೆ ಈಗ ಕೊಯಂಬತ್ತೂರು ಆದಿಯೋಗಿ ಈಗ ಮಂತನ ಒಂದು ಕೋರ್ಸ್ ಉಂಟದೆ ಶಾಂಭವಿ ಮಂದಿರ ಅರೆಗೆ ಬಂಡ ಎನರ್ಜಿ ಪೂರ ಫೀಲ್ ಮನ್ಪೇರ ನಕ್ಲಿಗ ಮಂತ್ ನಕ್ಲಿ ಬಂಡ ರೆಗ್ಯುಲರ್ ಅದು ಪ್ರಾಕ್ಟೀಸ್ ಮಲ್ಪೇರತ್ತ ಎಂಕ ಬಂಡ ಎಲ್ಲೆಲ್ಲಿ ಬಂಡದ ಅದು ಯೋಗಿ ಕುಂದು ಮತ್ತೆ ಮಲ್ಪೆ ಬಂಡ ಅಂಚಿನ ಐಟೆ ಒಂಜಿ ಸರ್ಟಿಫಿಕೇಶನ್ ಅಂಚಿನ ಪೂರ ಆತು ಯಾರು ಬಂಡ ಐತೆ ಡೀಟೇಲ್ ಅದು ಮಂತೊಂದು ಇಲ್ಲ ಅದು ಪ್ರಾಕ್ಟೀಸ್ ಮಲ್ಪುನದು ಆರೆ ಗುದ್ದು ಪನೋಡ ನಮ್ಮಲ್ಲಿ ಒಂದು ಇಂಚಿನ ಒಂಜಿ ಪಾಸಿಟಿವ್ ವೈಬ್ ಉಂಡು ಪಂಡ ಅವು ಒಂಜಿ ಮಸ್ತ್ ಮಲ್ಲ ವಿಷಯನೇ. ಓಕೆ ಗೈಸ್ ನಮ್ಮ ಅಂಚಿತೆ ನಾನು ಪೋಯಿ ಎಂಕ್ ಯಾನು ಇನ್ನೂ ಮ್ಯಾಕ್ಸಿಮಮ್ ಎನ್ನೆಡ್ದು ಆಪ್ನ ತಂದು ಡೆಲಿವರ್ ಮಲ್ದೆ ಬೊಕ್ಕ ನೆಡ್ದು ಜಾಸ್ತಿ ಎಂಚಿನ ಕಂಟೆಂಟ್ ಎಂಕ್ ಈ ಬ್ಲಾಗ್ ಪಾಡೋಡು ಗೊತ್ತಾ ಒಂದಿಚ್ಚಿ ದಯಪಂಡ ಪ್ರತಿ ವಿಷಯ ಎಲ್ಲ ಆತು ಡೀಟೇಲ್ ಅದುಂಡು ಒಂಜೇನು ಪಾತೇರ್ನಾಗ ಒಂಜೇನು ಬುಡ್ದು ಪೋಪಣ ಪಂಡದ ಆಪುನು ಒಲ ಮೀನು ತಪ್ಪುದಾದನಲ್ಲ ಆದಿತ್ತನ ಕ್ಷಮಿಸಲಿ ದಯಪಂಡ ದೇವಸ್ಥಾನದ ವಿಷಯ ಮಾತ್ರ ಮಾತು ಪರ್ಫೆಕ್ಷನ್ ಅದು ಉಪ್ಪು ದಯಪಂಡ ಕೆಲವು ವಿಷಯ ಪಾತ್ರ ತೆರೆಯಂದದಲ್ಲ ತಪ್ಪಿದ್ರೆ ಪ್ಲೀಸ್ ಮಾತು ಮಾಡ್ತದೆ ಓಕೆ ಅಂಚ ಬೊಕ್ಕ ಗೈಸ್ ಏನೋ ನೇರ್ ಮಾತ್ರ ಮಿಸ್ ಮಾಡ್ತಾರೆ ತಿರ್ಕೊಂಡು ಕಮೆಂಟ್ ಮಾಡಲಿ ಖುಷಿ ಆಗ ಮುಂಜಾನೆ ಜನ ರಚನೆ ಅಲ್ಲ ದಯವಂಡ ಹೆಚ್ಚಿನ ಇನ್ಸ್ಟಾಗ್ರಾಮ್ ಹಿಡ್ಕೇನು ಹೋಗ್ತೀರಿ ದಾದ ಬಂಡ ನಮ್ಮ ಕುಪ್ಪುನು ಸೆಲೆಕ್ಟೆಡ್ ದಾದ ಬಂದ್ಪುನು
ಸಬ್ಸ್ಕ್ರೈಬರ್ಸ್ ಆತ ಆಂಡಲ್ ಒಂಜಿ ಐಟ್ಲೊಂಜಿ ಖುಷಿ ಉಪ್ಪುಂಡು ಅದನ್ನು ಕೆಲವು ಜನಕ್ಕೆ ಏನಾಗದ ಈ ವ್ಲಾಗ್ ಇಜ್ಜಿನ ಅಂಚ ಮೊಕೆ ತೋಜೋಣ ಮುಲ್ಲ ಮೊಕೆ ತೋಜಲಿ ಅಂಚನೆ ಗೈಸ್ ಈ ವಿಡಿಯೋ ಒಂಜಿ ಲೈಕ್ ಒಂಜಿ ಕೊರಲೆ ದಯಪಂಡು ಮಸ್ತ್ ಎಫರ್ಟ್ ತೆತ್ತದ ಮಂತ ನಂಜಿ ವಿಡಿಯೋ ಅಂಚನೆ ಸಬ್ಸ್ಕ್ರೈಬ್ ಮಂತು ಬಿಡ್ಲಿ ಚಾನೆಲ್ ಎಡಿಟ್ ಕಂಟೆಂಟ್ಸ್ ನನ್ನ ಪಾಡ್ಗ ನೆಕ್ಸ್ಟ್ ವೀಕ್ ಬಿರೊಂಜಿ ಬೇತೆ ಪ್ಲ್ಯಾನ್ಸ್ ಉಂಡು ದೇವರ ಎತ್ತಾಂಡ ಅವು ಮತ್ತು ನಿಖಿಲೆಗೆ ನೆಕ್ಸ್ಟ್ ಮೈಂಡ್ ಬ್ಲೋಯಿಂಗ್ ಉಪ್ಪುಂಡು ಅದಕ್ಕೆ ಅದು ಸೊ ಓಕೆ ಸೊ ನಮ್ಮೈತೆ ಪೋಯಿ ಗೈಸ್ ಓಕೆ ಸೊ ಸಿ ಯು ಮೆಕ್ಲನ್ ಒಂಜಿ ಸ್ಟೋರ್ ಉಂಡು ಅವಿ ಸ್ಟೋರ್ ಹೊಡ್ತುಲೆ ಏನಂತ ಮಿನಿಯೇಚರ್ ಕಂಪ್ಲೀಟ್ ಅದು ಇಂಚೋನು ಬ್ಯಾಪ್ಸ್ ಹಿಂದೂ ಮಂದಿರ ಅಬುದಾಬಿ ఒక 3 వాటర్ బాటిల్స్ ಶಾಪಿಂಗ್ ಒಂದು ಟೆಂಪಲ್ ವಾ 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 ನೆಕ್ಸ್ಟ್ ಲೆವೆಲ್ Lotus in the desert. 75 dirhams. Oh, a lotus in the desert. BAPS. Hindu Mandir, Abu Dhabi. ಮೂಲಂಜಿ ಪರ್ಫೆಕ್ಟ್ ಒಂಜಿ ವ್ಯೂ ಪಾಯಿಂಟ್ ಉಂಡು ನೆಟ್ ತೂನಗನಿಗೆ ಖಾಲಿ ಮಂದಿರ ಮಾತ್ರ ಕ್ಲೀನ್ ಆಗ್ತದೆ ನೆಟ್ ಬರ್ಪುನೆ ಜಗತ್ತು ನನಗೆ ತೋಜ ವೆಯ್ಟ್ ಬನ್ನಿ No sitting ಅಲ್ಲಿ. No sitting. ಆ್ಯಂಡ್ ಹೇವಿ ಗೋ It's not for sitting. ತುಲೆ ಎತ್ತು ಕ್ಲೀನ್ ಅದು ಖಾಲಿ ನಮಕ್ ನಾನೊಂಚೂರು ಫುಲ್ ಐಕೋನಲ್ಲಿ ನಾನೊಂಚೂರು ವಾವ್ ತುಲೆ ಇದೊಂದು ವ್ಯೂ ಇತ್ತು ಬೇರೆಗಳ ಗೊತ್ತಿಲ್ಲ ಏಟ್ ಶೋಗುಂಡದ ಪರ್ಫೆಕ್ಷನ್ ತುಲೆ ಇತ್ತು ಕಂಪ್ಲೀಟ್ ವ್ಯೂ ಪಕ್ಕ ಅವ್ಲು ಒಂದೊಂದು ಮುಗುಲಿ ತೋಜುನಂತೆ ಸೌಪೂರೆಂಚ ಬಣ್ಣ ಒಂದೊಂದು ದೇವರನ್ನ ಪ್ರತಿಷ್ಠೆ ಉಂಟು ಐತೈತ ಮಿಕ್ಕಿಡು ಐಕೈಕಪ್ಪನ ಮುಗುಲಿಂದು ಇಲ್ಲ ಜಸ್ಟ್ ಲುಕಿಂಗ್ ಲೈಕ್ ಎ ವಾರ್ ಗೈಸ್ ಟೈಮ್ ಟು ಲೀವ್ ಸೊ ಮುಲ್ಪ ನಮ್ಮ ಮನಸ್ಸು ಬಿಡ್ದು ಎಂಕಲ್ದು ಮುಂದುವರೆಯಂದಿಲ್ಲ ಸೊ ದೇವೇರು ನಮ್ಮ ಕರೆಕ್ಟ್ ಎಕ್ಸಾಕ್ಟ್ ಒಳ್ಳಿರ್ದೇವೆ ಅಲ್ಲೇ ಅವಳು ಎಸ್ ಅಲ್ಲೇ ఇంకా తరత మిత్రులు దేవరు ఏపలమ్మ తరత మిత్రులు పోడు ఆరు ఆశీర్వాద ఏపల సద అంచనే పోడు సో ನಮ್ಮ ಬ್ಲಾಗ್ ತೂಪು ನಕ್ಲಿಗ್ಲ ಮಾ ತಾತ ಶೋಕಡೆ ಆಶೀರ್ವಾದ ಕೊರಡು ದೇವರಕ್ಕೆ ಏನಂದಿಲ್ಲ ಅಂಚನೆ ಗೈಸ್ ಇಂಚಿದುಲು ಎಂಚಿ ಮೂಲೊಂಜಿ ಮರತ್ತ ನಿಕ್ಲಿಗೆ ತೋಜನ ಅದು ಫುಲ್ಲು ಇಂಚ ಬಣ್ಣ ಮರ ಬರ್ನ್ ಮಲ್ತದ ಐತ ಕೋಲ್ ಸ್ಟೇಟೆಡ್ ಕಲ್ಲಿದ್ದಲು ಮಂಚಿನ ಒಂಜಿ ಫಾರ್ಮ್ಡ್ ಉಂಡು ಸೊ ಬನ್ನಗ ಒಂಜಿ ಮಸ್ತ್ ಕುತೂಹಲಡ್ ಭಾರಿ ಖುಷಿಟ್ ಬತ್ತ ಪೋನಾಗ ನಮ್ಮ ಮನಸ್ಸಿನ ಮೂಲ ಬುಡ್ದು ಅರ್ಧ ಮನಸ್ಸಿಡೆ ರಿಟರ್ನ್ ಪೋಂದಿಲ್ಲ ಸಂಚನೆ ನಿಕ್ಲಿಗೆ ತೂವಿನಕ್ಲಿಗ್ಲ ನಿಕ್ಲಿಗೆ ಮಸ್ತ್ ಖುಷಿಯಾನು ಎನ್ನೊಂದಿಲ್ಲ ಎಂದಾದ ಬಂಡ ಒಂಜಿ ವೈಬ್ ಇತ್ತು ನೆಟ್ಟೆ ಶೋಪುದ ಬೊಕ ಗೈಸ್ ಇಡೆ ನಿಕ್ಲಿ ದಾದ ಮಲ್ಲ ಮಲ್ಲ ಪ್ರೊಫೆಷನಲ್ ಕ್ಯಾಮ್ರಾ ಕನತ್ತರನ್ನೆಲ್ಲ ಪ್ರಯೋಜನ ಇಕ್ಕಿದೆ ಬಂಡ ಉಲೈ ಬುಡುಪು ಜೀರಿ ಯಾನು ಗೋಪುರ ಕನ್ನದು ಗೋಪುರನು ನೆಟ್ ದೀತೆ ಫಸ್ಟ್ ಶೋಕ್ ಲಾಕ್ ಮಲ್ತು ದೀತಿರು ದಾದ ಬಂಡ ಲಾಕ್ ಕಂಪ್ಲೀಟ್ ನಿಕ್ಲಿಗೆ ಕೇಬಲ್ ಟೈಪ್ ಆಡ್ದು ಬಿಟ್ಪೇರು ನಿಕ್ಲ ಇನ್ಫಾರ್ಮೇಷನ್ಗೆ ಬಂದ್ಪುನು ಮೊಬೈಲ್ ಬತ್ತವರಲ್ಲಿ ಸೆಲ್ಫಿ ಸ್ಟಿಕ್ ಬತ್ತವರಲ್ಲಿ ಇನ್ನು ಮೊಬೈಲ್ ದೇತನ ಕಂಪ್ಲೀಟ್ ಒಂದು ಇನ್ನಿತ್ತ ನಿಕ್ಲಿಗೆ ಮೊಬೈಲ್ ದೂಪು ನನಗೆ ಮಾತ ಅಂಚೆ ತೂಕ ಒಂಜಿ ಪ್ರಸಾದ ಕೌಂಟರ್ ಉಂಡು ಕೌಂಟರ್ ಒಂಜಿ ಹೊರಲ್ಡು ಒಂಜಿ ಪ್ರಸಾದ ತಿಂದದು ನಿಖಿಲ್ ಒಂಜಿ ಯಾನ್ ತಿನ್ನೇನು ನಿಖಿಲ್ ತಿನ್ನಲೆ ಒಂಜಿ ಫೀಲ್ ಮಂತು ನೈನೊಂಜಿ ಎಕ್ಸಾಟ್ ಮಂತೊಂದು ಆ ಒಂಜಿ ವೈಬನ್ ನಿಖಿಲ್ ಪತ್ತೊಂದು ನನ್ಲ ತುಲೆ ಪ್ರಸಾದ ನಿಖಿಲಿಗೆ ಅಂತ ಥ್ಯಾಂಕ್ಸ್ ಪ್ರಸಾದ ತಿನ್ನಲಿ ರೈಟ್ ಪ್ರಸಾದ ತಿನ್ನದೆ ನಿಖಿಲ ಲೆಕ್ಕಡ್ಲ ಎನ್ನ ಲೆಕ್ಕಡ್ಲ ಸ್ವಾಮಿ ದೇವರೆಂದು ಪಂಡದು ಸ್ವಾಮಿ ದೇವರೇ ಭಾರಿ ಟೇಸ್ಟ್ ಪ್ರಸಾದ ನಾನು ಚೂರು ಡಯಟ್ ಮತ್ತು ಮಂತೊಂದಿತ್ತೆ ನಾನು ದೇವಸ್ಥಾನಕ್ಕೆ ಬರ್ತದೆ ಪ್ರಸಾದ ತಿನ್ನಂದೆ போன ತಪ್ಪಾಗ್ತದೆ ಬತ್ತನಲ್ಲ ಪ್ರಯೋಜನ ಜನರೆಲ್ಲ ತೆರಿನಾರ ಪನ್ನ ಬಾತಿರೋ ಶೋರ್ ಅಂತೇನು ಓಕೆ ಸೊ ನಾನು ಪೋಕ ಸಾದಿಟ್ಟು ನಿಖಲಿಗೆ ಒಂದು ಮಿನಿ ಬೇತದ ಅದನ್ನು ರಿಲೇಟೆಡ್ ವಿಜುವಲ್ಸ್ ಹಂಚಿನ ಮತ್ತೆ ಇತ್ತನ ತೋಜಾವೆ ಒಂದು ಬ್ಲಾಗ್ ಪಾಡುವೆ ಓಕೆ ಸೊ ಲೆಟ್ಸ್ ಗೋ ಎಲ್ಲ ರಿಟರ್ನ್ ಫೋನ್ ಆಗ ತುಲೆ ಮೂಲ್ ತುಲೆಗೆ ಸೇರ್ತು ಶೋಕು ನಿಕ್ಲೆ ವ್ಯೂ ತೋಜು ಅವನ್ ನಿಕ್ಲಿಗೆ ತೋಜಾಗ ನಾನು ಸೊ ನಿಂಚೆ ಸೈಡ್ ಹಿಡಿದು ದೂರ ಹಿಡಿದು ಮತ್ತೆ ಇಂಚೆ ತೋಜುಂಡು ಇದು ಶೋಕು ತುಲೆಗೆ ಮಿತ್ತದೊಂಜಿ ಧ್ವಜ ಇಂಚನೆ ಒಂಜಿ ಆಡ್ನಾಗ ಇಟ್ಟು ಒಂಜಿ ವೈಬೇ ಬೇತೆ ವಾವ್ ಝೂಮ್ ಅಂತ ತೋಜ ಅಂತೆ ತುಲೆ ಎತ್ತು ಶೋಕದ ಪರ್ಫೆಕ್ಟ್ ಇನ್ನೊಂಚೂರು ನನ್ನ ಲೋ ಲೈಟ್ ಇಟ್ಟು ತೋಜ ಐನೊಂಚೂರು ಬ್ರೈಟ್ ಮಾಡ್ತು ತೋಜ ಎಂಚ ಸೆಟ್ ಅದ ಅವು ಫ್ರೇಮ್ ಅಂದರೆ ಇದು ವಾವ್
ಸೊ ಗಾಯ್ಸ್ ಮತ್ತೆ ದೇವದೇವ್ರನ್ನ ಆಶೀರ್ವಾದರು ಮತ್ತೆ ಎಡ್ಡೆ ಪೋದು ಬತ್ತ ಖುಷಿ ಆಂಡ್ ಎಡ್ಡೆ ದರ್ಶನ ಆಂಡ್ ದೇವರನ್ನ ಒವ್ವೇ ಒಂಜಿ ಅಡೆತಡೆದ ಅಂತೆಲ್ಲ ಅಂಚೆ ನಮ್ಮ ಪೈಲಟ್ ಬಾರಿ ಸೇಫ್ ಬೋದು ಬತ್ತೇನೆ ಎಂಕಲೇನು ಮೇಯರ್ ಸತೀಶ್ ಬಾಯಿ ಬಂಡದ ಎಂಕಲ್ನ ನಾನು ದುಬ್ಬದ ಬ್ಲಾಗ್ ಕೊಡ್ತು ವೇರಿ ಸಿಕ್ವೇರಿ ಇನ್ನು ಮುಟ್ಟಂತೆ ಅಂಚಂಚಿತ್ತೀರ ಅಂಚೆ ನಿಂಚಿ ಕೊಣತಾರ ಅಂದ್ ಓಕೆ ಫಿಸಿಕಲಿ ಮೂಲಲ್ಲ ಮೆಂಟಲಿ ಅಲ್ವ ದೇವಸ್ಥಾನ ಅಂಜ ಅದು ಒಂಜಿ ಬಾರಿ ಶೋಕುದ ನಮ್ಮ ಒಂಜಿ ಮಣ್ಣದ್ದು ಇಡೇ ಬತ್ತದ ಮಂದಿನ ಒಂಜಿ ಮಲ್ಲ ವಿಷಯನೇ ಸೊ ಮಸ್ತ್ ಖುಷಿ ಆಡ್ ಮಾತಾಡಿಲ್ಲ ಫ್ಯಾಮಿಲಿ ಒಟ್ಟಾದ ಪೋಯ ನಮ್ಮ ಊರುಡಿ ಆಪಲ ಪೋಪದುಲೆ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಅಂಚನೆ ಒಂಜಿ ಪೋಯ್ ಲೆಕ್ಕ ಮಾತ ಒಟ್ಟಾದ ಫ್ಯಾಮಿಲಿ ಮಲ್ಲ ಗಾಡಿ ಮಂತೊಂದು ಓಕೆ ನನ್ನ ಮೇರೊಂದಲ್ಲ ಇನ್ನಿದ್ದ ವಿಡಿಯೋ ನಿಮಗೆ ಇಷ್ಟ ಅನ್ನೋದು ಏನೊಂದಿಲ್ಲ ಸೊ ವಿಡಿಯೋ ಇಷ್ಟ ಅಂಡ ಈ ವಿಡಿಯೋ ಲೈಕ್ ಮಾಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಮತ್ತೆ ಬೆಲ್ ಲೈಕ್ ನಂಚಿನ ಒತ್ತು ಮಾಡಲಿ ನಿಖಲ ಖುಷಿ ಡುಪ್ಲೆ ನಿಖಲ ಫ್ಯಾಮಿಲಿ ಖುಷಿ ಇಟ್ಟು ತೀಲೆ ಬಂದು ಜಿಗ್ಗದು ಜುಗ್ಗದು ಪ್ಲೇ ಬಂದು ಅಂಟಿಲ್ ನೆಕ್ಸ್ಟ್ ವ್ಲಾಗ್ ಇಟ್ಸ್ ಗೆಟ್ ನಡೆದು ಸೈನಿಂಗ್ ಆಫ್ ಬೈ ಬೈ ಟೇಕ್ ಕೇರ್ ಅಂಡ್ ಸಿ ಯು